ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು ಮಾತ್ರೆ ನಮಸ್ಕಾರ. ಏನು ಮನ್ಪುಗ ಮಿಂಟು ಜ್ಯೂಸ್, ಮಿಂಟು ಬಂಡ ಪುದೀನ ಜ್ಯೂಸು ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಪುದೀನ ಒಂಜಿ ಕಟ್ಟದಾತು, ಕಸ್ಕ ನಮ್ಮ ನೀರು ಪಾಡು, ಕಾಮ ಕಸ್ತೂರಿ, ಒಂತೆ ಉಪ್ಪು, ಜಿಂಜರ್ ಬೊಕ್ಕ ಪೆಪ್ಪರ್, ಸಕ್ಕರೆ ಒಂತೆ ಇತ್ತೆ ಮಾತ ಮಿಕ್ಸಿ ಪಾಡ್ದು ನೀನು ಒಂತೆ ನೀರು ಪಾಡ್ದು ಗ್ರೈಂಡ್ ಮಾಡ್ಕೋಬೇಕು. ಇತ್ತೆ ಜಿಂಜರ್ ಬೊಕ್ಕ ಪೆಪ್ಪರ್ ಪೂರ ಇಕ್ಕಿ ಪಾಡ್ಗ. ಇತ್ತೆ ನೆಕ್ ಈ ಲಿಂಬೆ ಪುಳಿನ ಪೆರೆದು ಪಾಡ್ಗ. ನಮ್ಮ ಉಪ್ಪುನ್ನ ಪಾಡ್ಗ, ಸಾಲ್ಟು ಸಕ್ಕರೆ ಹೊರ ಪಾಡ್ದು ಹೊರ ಗರ್ರ ಮನ್ಪುಗ. ಇತ್ತೆ ಈ ಲಿಂಬೆ ಪುಳಿ ಲಾಸ್ಟ್ ನಮ್ಮ ಕಟ್ ಮಂತ ಈಗ ಪಾಡ್ರಡ್ಡು ಅಂತೆ ಕೋಲ್ಡ್ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ. ಇದಕ್ಕೆ ಐಸ್ ಕ್ಯೂಬ್ ಪಾಡ್ಗ. ದೆಪ್ಪುಗ ಐಸ್ ಕ್ಯೂಬ್ ಪಾಡ್ಗ. ಇತ್ತೆ ನಮ್ಮ ನೀನು ಅರಿಪುಗ. ಇತ್ತೆ ಈ ಲಿಂಬೆ ಪುಳಿನ ನಮ್ಮ ಕಟ್ ಮಂತು ಪಾಡ್ಬೇಕು ರೆಡ್ ಬಾಗಲ್ಲ. ಒಂದು ಇತ್ತೆ ರೆಡಿ ಆಂಡ್ ಐಕ್ಕಿತ್ತೆ ಕೆಲವರು ಇತ್ತೆ ಪುದೀನ ಮಿಂಟು ಜ್ಯೂಸ್ಗೂ ಕಲರ್ ಪಾಡ್ದು. ನಮ್ಮ ಕಲರ್ ಪಾಡ್ದಿಜ್ಜ ಎಡ್ಡೆ ಡೈಜೆಷನ್ಗೆ ಮಸ್ತ್ ಎಡ್ಡೆಂದು ಒಂದು ದೇಹ ತಂಪಾಯರೆ ನಮ್ಮ ಉಷ್ಣತೆಯನ್ನು ಕಮ್ಮಿ ಮಾಡ್ಕೊಂಡು ಈ ಕಸ್ಕ ಒಂದೇ ಸ್ಪೂನು ಪಾಡು ಮಸ್ತ್ ಎಡ್ಡೆಂದು ಹೆಲ್ತಲ್ಲ. ಕಸ್ಕ ಒಂಜಿ ಅರ್ಧ ಗಂಟೆ ಹಿಡ್ದು ನೀರು ಪಾಡ್ದು ಮಲ್ಲ ಹಾಕೋದು ಮಸ್ತ್ ಟೇಸ್ಟ್ ಆದುಪ್ಪುಂಡು. ನಮ್ಮ ಬಂಜಿ ಕಟ್ಟಿ ಬಿರಿಯಾನಿ ಒಬ್ಬರದ್ದೆಲ್ಲ ತಿನ್ನಂಡ ಈ ಪುದೀನ ಜ್ಯೂಸ್ ಮಂತದ್ದು ಪರೋಡು. ಓಕೆ ಫ್ರೆಂಡ್ಸ್, ನಿಖಲವ್ರು ಟ್ರೈ ಮಾಡಿ. ನೆಕ್ಕು ತುಂಬ ಪಾಡಿತ್ತೆ ಮಿಂಟು ಜ್ಯೂಸು ನೇತ ಈತೆ ಕಸ್ಕ ಪಾಡ್ದು ಬೊಕ್ಕ ಪೆಪ್ಪರ್ ಪೂರ ಶುಂಠಿ ಪೂರ ಪಾಡ್ದು ಬಂದಿದ್ದೆ ಅವು ಬೇತೆ ಟೈಪ್ ಬಂತದೇನು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.